ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 20/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಥುರ ಜೋಕ್ಲೆ ನಿಕುಲು ಬಾಬನ ಕೈನು ಪತ್ತದರು ನಿಕುಲು ಗೃಹಸ್ಥ ವ್ಯವಹಾರ ತುಂಡಲ ಬಾಬನ ನೆನಪು ಮಲ್ತೊಂದು ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಆದ ಬಿಡ್ಪಾರು. ಪ್ರಶ್ನೆ: ನಿಕುಲು ಜೋಕ್ಲ ಆಂತರ್ಯುಡು ವಾ ಉಲ್ಲಾಸೊಪ್ಪಡಾಪುಂಡು ಸಿಂಹಾಸನಾಧೀಶಾಪನ ಅಂಚನ ವಿಧಿತಾದಾದುಂಡು. ಉತ್ತರ: ಸದಾ ಉಲ್ಲಾಸಡು ಉಪ್ಪುಲೆ ಜ್ಞಾನಸಾಗರ ಬಾಬಾ ಎಂಕ್ಲೆಗ್ ಪ್ರತಿನಿತ್ಯ ಜ್ಞಾನ ರತ್ನದ ತಟ್ಟೆನು ಜಿಂಜದು ಕೊರಂದುಲ್ಲೆರು. ಏತ್ ಯೋಗಡುಪ್ಪರು ಆತು ಬುದ್ಧಿ ಕಂಚನ ಒಂದು ಪೋಪುಂಡು ಈ ಅವಿನಾಶಿ ಜ್ಞಾನ ರತ್ನಲೆ ಜೊತೆಟ್ಟು ಬರ್ಪುಂಡು ಸಿಂಹಾಸನಾಧೀಶಾವುಡು ಬಂದಿತ್ತಂಡ ಅಪ್ಪ ಅಮ್ಮನ ಸಂಪೂರ್ಣ ಅನುಸರಣೆ ಮಲ್ಪುಲೆ ಆಕ್ಲನ ಶ್ರೀಮತರ್ ಲೆಕ್ಕ ನಡಪುಲೆ ಬೇತಕ್ಲಿನ ತಮ್ಮ ಸಮಾನ ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಆತ್ಮೀಯ ಜೋಕುಲು ಈ ಸಮಯಡು ಒಲ್ಪ ಕುಲ್ದೇರು ಎಂಕುಲು ಆತ್ಮಿಕ ಬಾಬನ ವಿಶ್ವವಿದ್ಯಾಲಯ ತಂಡ ಪಾಠಶಾಲೆಡು ಕುಲ್ದ ಬಂದು ಪನ್ಪೇರು. ಎಂಕುಲು ಆತ್ಮೀಯ ಬಾಬನ ಎದುರುಡು ಕುಲ್ದ ಆ ಬಾಬಾ ಎಂಕುಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯಂ ತೆರಿಪದು ಕೊರಪೇರು. ಅತ್ತಂಡ ಭಾರತದ ಉತ್ಥಾನ ಅಂಚನೆ ಪತನ ಇಂಚಾಪುನು ಪಂದ ತೆರಿಪೇರು ಪಂದು ಬುದ್ಧಿಡುಂಡು. ವಾ ಭಾರತ ಪಾವನಾದಿತ್ತಂಡು ಅವು ಇತ್ತೆ ಪತಿತಾದುಂಡು ಭಾರತ ಕಿರೀಟಧಾರಿಯಾದಿತ್ತಂಡು ಐದವರ ಕೂಡ ಐತಮಿತ್ತು ಜಯ ಪಡೆತ್ತು ನಕುಲು ಏರು. ರಾವಣ ರಾಜ್ಯನು ಕಳೆ ಒಂಡೆರಡ ಅವನತಿ ಪಂದಾತ್ಪುಂಡತ್ತೆ ಇತ್ತೆಂತು ಏರ್ಲ ರಾಜರಿಜ್ಜರು ಒಂಚಿ ವೇಳೆ ಇತ್ತೆರಡಲ ಸಹ ಪತಿತೆರೆ ಆದುಪ್ಪೇರು. ಇಂದುವೇ ಭಾರತಡು ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿಯರಿತ್ತೆರು. ಸೂರ್ಯವಂಶಿ ಮಹಾರಾಜರು ಬೊಕ್ಕ ಚಂದ್ರವಂಶಿ ರಾಜರಿತ್ತೆರು. ಈ ಪಾತೆರುಳು ಇತ್ತೆ ನಿಕುಲ ಬುದ್ಧಿಡುಂಡು ಪ್ರಪಂಚಡು ಏರ್ಲ ಸಹ ಈ ಪಾತೆರನು ತೆರಿಯೊಂದಿಜೇರು. ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲೆಗ್ ಎಂಕುಲ ಆತ್ಮಿಕ ಬಾಬನೆ ಓದ ಒಂದುಲ್ಲೆರು. ಎಂಕುಲು ಆತ್ಮೀಯ ಬಾಬನ ಕೈನು ಪತದ ಭಲೆ ಎಂಕುಲು ಗೃಹಸ್ಥ ವ್ಯವಹಾರಡ ಉಪ್ಪ ಅಂಡ ಎಂಕುಲಿತ್ತೆ ಸಂಗಮಿಗೊಟ್ಟು ಉಂತುದ ಪಂದು ಬುದ್ಧಿಡುಂಡು. ಪತಿತ ಪ್ರಪಂಚೊಡ್ದು ಎಂಕುಲು ಪಾವನ ಪ್ರಪಂಚಡು ಪೋಪ ಕಲಿಯುಗ ಪತಿತ ಯುಗವಾದುಂಡು ಸತ್ಯಯುಗ ಪಾವನ ಯುಗವಾದುಂಡು. ಪತಿತ ಮನುಷ್ಯರು ಪಾವನ ಮನುಷ್ಯರನ್ನ ಎದುರುಡು ಪೋದು ನಮಸ್ಕಾರ ಮಲ್ಪೀರು. ಭಲೆ ಅಕುಲ ಭಾರತದ ಮನುಷ್ಯರೇ ಆಂಡ ಅಕುಲು ದೈವಿ ಗುಣವಂತ ಆದುಲ್ಲೆರು. ಇತ್ತೆ ಎಂಕುಲ್ಲ ಸಹ ಬಾಬನ ಮೂಲಕ ಇಂಚಿನ ದೈವಿ ಗುಣಕುಲೆಂದು ಧಾರಣೆ ಮಲ್ತೊಂದುಲ್ಲ ಪಂದು ಇತ್ತೆ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಸತ್ಯಯುಗುಟ್ಟು ಈ ಪುರುಷಾರ್ಥನು ಮಲ್ಪುಜೇರು. ಅಲ್ಪ ಪ್ರಾಲಬ್ಧ ಉಪ್ಪುಂಡು ಮುಲ್ಪನೆ ಪುರುಷಾರ್ಥ ಮಲ್ತದು ದೈವಿ ಗುಣಕುಲೆಂದು ಧಾರಣೆ ಮಲ್ತೊಂಡಾಪುಂಡು. ಎಂಕುಲು ಬಾಬನ ನೆನಪು ಮಲ್ತದು ಏತ್ ತಮೋ ಪ್ರಧಾನ ಹಿಡ್ದು ಸತೋ ಪ್ರಧಾನ ಒಂದುಲ್ಲ ಪಂದು ಸದಾ ತಮ್ಮ ಪರಿಶೀಲನೆ ಮಲ್ತೊಂದು ಪೊಡಾಪುಂಡು. ಏತ್ ಬಾಬನ ನೆನಪು ಮಲ್ಪರು ಆತು ಸತೋ ಪ್ರಧಾನ ಆಪರು. ಬಾಬಾ ಅಂತೂ ಸದಾ ಸತೋ ಪ್ರಧಾನ ಆದುಲ್ಲೇರು. ಇತ್ತೆಲ್ಲ ಸಹ ಪತಿತ ಪ್ರಪಂಚ ಪತಿತ ಭಾರತವಾದುಂಡು. ಪಾವನ ಪ್ರಪಂಚಡು ಪಾವನ ಭಾರತ ಇತ್ತನು ನಿಖಿಲ್ನ ಕೈತಲು ಪ್ರದರ್ಶನಿಂಚಿನ ಇಟ್ಟು ಬೇತೆ ಬೇತೆ ಪ್ರಕಾರದ ಮನುಷ್ಯರು ಬರ್ಪೇರು. ಐಟಿ ಎಂಚ ಭೋಜನ ಅತ್ಯವಶ್ಯಕನೋ ಅಂಚನೆ ಈ ವಿಕಾರಲು ಸಹ ಭೋಜನವಾದುಂಡು. ಇಜ್ಜಂದೆತ್ತಂಡ ಸೈತು ಪೋಪ ಪಂದು ಕೆಲವೆರು ಪನ್ಪೇರು. ಅಂಡ ಈ ರೀತಿದ ಪಾತೆರಂತು ಇಜ್ಜಿ ಸನ್ಯಾಸುಲು ಪವಿತ್ರ ಆದುರ್ಲೇರು. ಐದವರ ಆಕುಲು ಸೈತು ಪೋಪೇರೆ. ಈ ರೀತಿ ಈ ಪಾತೆರು ನಕುಲು ಮಸ್ತ್ ಜಮೀಲ ನಂಚಿನ ಪಾಪಿಲಾದುಲ್ಲೇರು. ಇಂಚಿಂಚಿನ ಪಾತೆರನು ಪಾತೆರು ಪಂದಿತ್ತಂಡ ತೆರಿಯೋಡಾಪುಂಡು. ಅಂಚಿನ ಅಕ್ಲಿಗೆ ಪನೋಡು ಈ ವಿಕಾರ ಇಜ್ಜಂದೆ ಪೋಯರಡ ನಿಕುಲು ಸೈತು ಪೋಪರ್ದಾನೆ. ಇದೇನು ಭೋಜನದೊಟ್ಟಿಗೆ ಹೋಲಿಕೆ ಮಲ್ಪರು. ಸ್ವರ್ಗಡು ಬರ್ಪುನಕ್ಲು ಸತೋ ಪ್ರಧಾನ ಆದುಪ್ಪೇರು. ಐದು ಬೊಕ್ಕ ಕಡೆಟ್ಟು ಸತೋ ರಾಜ್ಯೋತ ಮೂಡು ಬರ್ಪುನಕ್ಲತ್ತೆ ಏರು ಕಡೆಟ್ಟು ಬರ್ಪೇರು. ಆ ಆತ್ಮಲು ನಿರ್ವಿಕಾರಿ ಪ್ರಪಂಚನು ತೂಪುನನೇ ಇಜ್ಜಿ ಅಂಚಿನ ಆತ್ಮಲೆ ಎಂಕುಲು ವಿಕಾರ ಇಜ್ಜಂದೆ ಇಪ್ಪರೆ ಸಾಧ್ಯ ಇಜ್ಜಿ ಪಂದು ಪನ್ಪೇರು. ಅಂಡ ಸೂರ್ಯವಂಶೀಯರಿಗೆಂದು ಸತ್ಯವಾಯಿನ ಪಾತೆರ ಪಂದು ಮಸ್ತ್ ಬೇಗನೆ ಬುದ್ಧಿಡು ಬತ್ತು ಬಿಡ್ಪುಂಡು. ಅವಶ್ಯವಾದ ಸ್ವರ್ಗಡು ವಿಕಾರದ ಪುದರ್ ಗುರುತುಲ ಇಜ್ಜಂಡು ಭಿನ್ನ ಭಿನ್ನ ಪ್ರಕಾರದ ಮನುಷ್ಯರು ಭಿನ್ನ ಭಿನ್ನ ಪ್ರಕಾರದ ಪಾತೆರುವರು. ಏರೇರು ಪೂಕ್ಲಾದ ಉಪ್ಪಿರು ಪನ್ಪುನ ನಿಕುಲು ತೆರಿಯೊಂದರು. ಕೆಲವರಂತೂ ಮುಳ್ಳು ಅದೇ ಒರಿದು ಬಿಡ್ಪೇರು. ಸ್ವರ್ಗದ ಪುದರೆ ಆದುಂಡು ಪೂತ ಉದ್ಯಾನವನ. ಇದು ಮುಳ್ಳುದ ಕಾಡಾದುಂಡು. ಮುಳ್ಳುಲ ಸಹ ಮಸ್ತ್ ಪ್ರಕಾರದ್ದಾದುಪ್ಪುಂಡತ್ತೆ ಇತ್ತೆ ಎಂಕುಲು ಪೂಕ್ಲಾದುಲ್ಲ ಪಂದು ನಿಕುಲೆಗೆ ತೆರಿದುಂಡು. ಅವಶ್ಯವಾದಿ ಲಕ್ಷ್ಮೀನಾರಾಯಣರು ಸದಾ ಗುಲಾಬಿ ಪೂ ಆದಿತ್ಯರು ಮೊಕಲಿಗೆ ಪೂತ ರಾಜ್ಯ ಪಂದು ಪನೋಡಾಪುಂಡು. ದೈವಿ ಪೂತ ರಾಜ್ಯವಾದುಂಡತ್ತೆ. ಅವಶ್ಯವಾದ ಅಕುಲ್ಲ ಸಹ ಪುರುಷಾರ್ಥವನ್ನು ಮಲ್ತದುಪ್ಪೇರು. ವಿದ್ಯಾಭ್ಯಾಸದೊಡದೆ ಪದವಿಯನ್ನು ಪಡೆದುಲ್ಲೆರತ್ತೆ. ನಿಕುಲು ತೆರಿಯೊಂದರು ಎಂಕುಲಿತ್ತ ಈಶ್ವರಿಯ ಪರಿವಾರದ ಕಲಾದುಲ್ಲ. ಸುರುಕು ಈಶ್ವರನು ತೆರಿಯೊಂದಿನ ಇಜ್ಜಿ ಬಾಬನೆ ಬತ್ತದು ಈ ಪರಿವಾರವನ್ನು ಮಲ್ತದೇರು. ಬಾಬಾ ಸುರುಕು ಸ್ತ್ರೀನು ದತ್ತು ಮಲ್ತೊಂದಿರು. ಐದು ಬೊಕ್ಕ ಅಕ್ಲ ಮೂಲಕ ಜೋಕ್ಲೆನು ರಚನೆ ಮಲ್ಪೇರು. ಈ ಬಾಬಲ ಸಹ ಸುರುಕು ಬ್ರಹ್ಮನು ದತ್ತು ಮಲ್ತೊಂಡೇರು. ನಿಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರತ್ತೆ. ಈ ಸಂಬಂಧ ಪ್ರವೃತ್ತಿ ಮಾರ್ಗದ್ದಾದ ಉಡ್ಪುಂಡು. ಸನ್ಯಾಸಿಲಂತೂ ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೆರು. ಅಕ್ಲಡ ಏರ್ಲ ಅಪ್ಪ ಅಮ್ಮ ಪಂದು ಲೆಪ್ಪುಜೇರು. ಮುಲ್ಪ ನಿಕುಲು ಎಂಕುಲ್ನ ಬಾಬಾ ಪಂದು ಪನ್ಪರು. ಬೊಕ್ಕ ಮಾತ ಸತ್ಸಂಗಳುಂಡು ಮಾತಲ ನಿವೃತ್ತಿ ಮಾರ್ಗದ್ದಾದುಂಡು. ಬೇರು ಊರಿಯ ಬಾಬಾ ದುಲ್ಲಿರು. ಏರನ್ ಮಾತಾ ಪಿತ ಪಂದು ಲೆಪ್ಪೇರು. ಬಾಬನಿ ಕುಳಿದು ತೆರಿಪದು ಕೊರ್ಪೇರು. ಭಾರತದ ಪ್ರವೃತ್ತಿ ಮಾರ್ಗ ಹೊರ್ತುಂಡು ಇತ್ತೆ ಅಪವಿತ್ರವಾದ ಬಿಡ್ತುಂಡು.
ಯಾನು ಕೂಡ ಅವೇ ಪ್ರವೃತ್ತಿ ಮಾರ್ಗ ಸ್ಥಾಪನೆ ಮಲ್ಪೆ ನಿಕ್ಲೆಗೆ ತೆರಿದುಂಡು ಎಂಕಲ್ನ ಧರ್ಮ ಮಸ್ತ್ ಸುಖ ಕೊರ್ಪುನಂಚಿನ ಅದುಂಡು ಐದವರ ಇಂಕುಲು ಕೂಡ ಪರತ್ ಧರ್ಮದಕಲ್ನ ಸಂಗೋನು ಮಲ್ಪುನ ಅಂಡಲದಾಯಗು ನಿಕ್ಲು ಸ್ವರ್ಗೋಡು ಎತ್ತೊಂಜಿ ಸುಖಿಯಾದುಪ್ಪರು ವಜ್ರ ವೈಡೂರಿದ ಮಹಲುಪ್ಪುಂಡು ಮುಲ್ಪ ಭಲೆ ಅಮೇರಿಕಾ ರಷ್ಯಾ ಅಂಚಿನ ದೇಶಡು ಮಸ್ತ್ ಸಾಹುಕಾರರುಲ್ಲೇರು ಅಂಡ ಮುಲ್ಪ ಸ್ವರ್ಗದಂಚಿನ ಸುಖಪ್ಪೆರ ಸಾಧ್ಯ ಇಜ್ಜಿ ಬಂಗಾರದ ಇಟ್ಟಿಗೆದಂಚಿನ ಮಹಲ್ನು ಮುಲ್ಪ ಏರ್ಲ ಕಟ್ಟೆರ ಸಾಧ್ಯ ಇಜ್ಜಿ ಬಂಗಾರದ ಮಹಲು ಸತ್ಯಗೊಟ್ಟೆ ಉಪ್ಪುಂಡು ಮುಲ್ಪ ಬಂಗಾರ ಅಂಡಲ ಒಲ್ಪುಂಡು ಅಲ್ಪಂತು ಒಲ್ಪ ತೂಂಡಲ ವಜ್ರ ವೈಡೂರಿಯಲ ಉಪ್ಪುಂಡು ಮುಲ್ಪ ವಜ್ರದ ಬೆಲೆ ಎತ್ತೊಂಜಿ ಏರ್ದು ಬಿಡ್ತುಂಡು ಇಂದು ಮಾತಲ ಮಣ್ಣು ಪಾಲಾಯರಂಡು ಬಾಬಾ ತಿರಿಪಯರು ಹೊಸ ಪ್ರಪಂಚಡು ಮಾತಲ ಹೊಸ ಗಣಿಕುಲು ಜಿಂಜಿದುಪ್ಪುಂಡು ಇತ್ತೆ ಇಂದು ಮಾತಲ ಜಿಂಜಿದುಪ್ಪುಂಡು ಇತ್ತೆ ಇಂದು ಮಾತೆಟ್ಲ ಖಾಲಿ ಆವಂದು ಪೋಪುಂಡು ಸಾಗರ ವಜ್ರ ರತ್ನರದು ಜಿಂಜಿನ ತಟ್ಟೆನು ಕೊರಿಯ ಬಂದು ತೆಜ್ಪೈರು ಸತ್ಯವು ಕೊಟ್ಟು ನಿಕ್ಲಿಗೆ ಯಥೇಚ್ಛವಾದ ವಜ್ರಗಳು ತಿಕ್ಕೊಂಡು ಸಾಗರನು ಸಹ ದೇವತಾ ರೂಪ ಬಂದು ತೆರಿವೇರು ನಿಗಳು ತಿರಿಯೊಂದರು ಬಾಬಾ ಜ್ಞಾನಸಾಗರ ಅದುಲ್ಲಿ ರೈಡ್ದವರ ಸದಾ ಉಲ್ಲಾಸೊಪ್ಪಡು ಜ್ಞಾನಸಾಗರ ಬಾಬಾ ಇಂಕ್ಲಿಗೆ ಪ್ರತಿನಿತ್ಯಲ ಜ್ಞಾನ ರತ್ನದ ವಜ್ರದ ತಟ್ಟೆನು ಜಿಂಜದು ಕೊರ್ಪೇರು ಒರಿ ಲೆಕ್ಕ ಹಾಕಲು ಮಾತೆಲ್ಲ ನೀರದ ಸಾಗರ ಅದುಂಡು ಬಾಬಾ ನಿಕಲು ಚೋಕಲಿಗೆ ಜ್ಞಾನ ರತ್ನನು ಕೊರ್ಪೇರು ಐನು ನಿಕಲು ಜಿಂಜವನವರು ಏತು ಲೋಬಡುಪ್ಪರೋ ಆತು ವಿಚಾರಗಳು ಬರ್ಪುಂಡು ಏತು ಯೋಗಡುಪ್ಪರೋ ಆತು ಬುದ್ಧಿ ಕಂಚನ ಒಂದು ಪೋಪುಂಡು ಈ ಅವಿನಾಶಿ ಜ್ಞಾನ ರತ್ನಲೇನೆ ನಿಕಲು ಜೊತೆ ದೆತ್ತೊಂದು ಪೋಪಾರು ಬಾಬನ ನೆನಪು ಬೊಕ್ಕೆ ಜ್ಞಾನನೇ ಮುಖ್ಯವಾದುಂಡು ನಿಕಲು ಜೋಕ್ಲಿಗೆ ಆಂತರ್ಯಡು ಮಸ್ತ್ ಉಲ್ಲಾಸೊಪ್ಪುಂಡು ಬಾಬಲ ಗುಪ್ತವಾದುಲ್ಲಿರೋ ನಿಕುಲ ಗುಪ್ತ ಸೈನಿಕಾದುಲ್ಲರು ಅಹಿಂಸೆಕರು ಗುಪ್ತ ಸೈನಿಕರು ಬಂದು ಪನ್ಪಿರತ್ತೆ ಇಂಚಿನಕ್ಲು ಮಸ್ತ್ ಶಕ್ತಿಶಾಲಿ ಯೋಧರು ಬಂದು ಪನ್ಪಿರು ಆಂಡಾಕಲ್ನ ಪುದರು ಗುರುತು ಇಂಚಿನಲ್ಲ ತೆರಿಜ್ಜಿ ಈ ರೀತಿಯಂತೂ ಆಯ್ರೆ ಸಾಧ್ಯ ಇಜ್ಜಿ ಸರ್ಕಾರದ ಕೈತಲ್ ಪ್ರತಿವರ್ನ ಪೂರ್ಣ ಪರಿಚಯ ಒಪ್ಪುಂಡು ಅಹಿಂಸೆಕರು ಗುಪ್ತ ಸೈನಿಕರು ಪನ್ಪುರ ನಿಕಲ್ನ ಪುದರಾದುಂಡು ಮಾತೆರ್ದಲ ಸುರುಸುರುತ ಹಿಂಸೆ ಈ ವಿಕಾರದ್ದಾದುಂಡು ಇಂದುವೆ ಆದಿಮಧ್ಯ ಅಂತ್ಯ ದುಃಖನು ಕೊರುಪುಂಡು ಐನೆರ್ದವರ ಹೇ ಪತಿತ ಪಾವನ ಇಂಕ್ಲು ಪತಿತೆರನ ಬತ್ತದ ಪಾವನ ಮಲ್ಪುಲೆ ಪಂದಲೆಪ್ಪಿರು ಪಾವನ ಪ್ರಪಂಚಡು ಒಟ್ಲ ಪತಿತರು ಪೆರ ಸಾಧ್ಯ ಇಜ್ಜಿ ಇನ್ನೆರಡು ಜೋಕುಲು ತೆರಿಯೊಂದರು ಇತ್ತೆನೆ ಎಂಕುಲು ಭಗವಂತರ್ದು ಆಸ್ತಿನ ಪಡೆಯರೆ ಅಕಲ್ನ ಜೋಕುಲು ಅದುಲ್ಲ ಆಂಡ ಮಾಯೆ ಸಹ ಕಡಿಮೆದಾಲೆಜ್ಜಿ ಮಾಯದ ಒಂಜೆ ಪೆಟ್ಟು ಒರಾನಿ ತಿರ್ತುಗು ಬುರ್ಪದು ಉಡ್ಪುಂಡು ಏರು ವಿಕಾರಡು ಬೂರೋರು ಅಕಲ್ನ ಬುದ್ಧಿ ಭ್ರಷ್ಟಾದುಪ್ಪುಂಡು ಪರಸ್ಪರ ದೇಹದಾರನೊಟ್ಟಿಗೆ ಪಲ ಪ್ರೀತಿಯಿಂದಿ ಒಡ್ಚಿ ಒರಿ ಬಾಬನೊಟ್ಟಿಗೆ ಪ್ರೀತಿಯಿಂದಿಲೆ ಬಂದು ಬಾಬಾ ತೆರಿಪವರು ಒವ್ವೆ ದೇಹದಾರನೊಟ್ಟಿಗೆ ಪ್ರೀತಿಯಿಂದಿ ಒನ್ರೆ ಬಲ್ಲಿ ಏರು ದೇಹ ಸಹಿತ ವಿಚಿತ್ರ ಬಾಬಾ ಅದುಲ್ಲಿರ ಆರ್ನೊಟ್ಟಿಗೆ ಪ್ರೀತಿಯಿಂದಿಲೆ ಬಾಬಾ ಎತ್ತೊಂಜಿ ತೆರಿಪೊಂದುಪ್ಪೆರು ಆಂಡಲ ಸಹ ತೆರಿಯುಣ್ಣನೆ ಇಜ್ಜಿ ಅದೃಷ್ಟಿಜ್ಜಿ ಪಂದಿತ್ತಂಡ ಒರಿ ನನುರೇಣ ದೇಹದ ಆಕರ್ಷಣೆ ತಿಕ್ಕದು ಬುರುವೆರು ಬಾಬಾ ಎತ್ತೊಂಜಿ ತೆರಿಪವರು ನಿಕುಲ ಸಹ ರೂಪವಾದುಲ್ಲರು ಆತ್ಮಬೊಕ ಪರಮಾತ್ಮನ ರೂಪ ಒಂಜೆ ಆದುಂಡು ಆತ್ಮನ ಗಾತ್ರ ಎಲ್ಲಿಯೋ ಮಲ್ಲವಾಪುಜಿ ಆತ್ಮ ವಿನಾಶಿಯಾದುಂಡು ಪ್ರತಿವರನ ಪಾತ್ರ ಟಾಮಡು ನಿಗದಿಯಾದುಂಡು ಇತ್ತೆ ಎತ್ತೊಂಜಿ ಜನಸಂಖ್ಯೆ ಉಂಡು ಆಂಡ ಸತ್ಯಯುಗೊಟ್ಟು ಕೇವಲ 9 ಲಕ್ಷ ಮಾತ್ರನೇ ಜನಸಂಖ್ಯೆ ಉಂಡು ಸತ್ಯಯುಗತ ಆದಿಡು ವೃಕ್ಷ ಏತು ಎಲ್ಲಿ ಅದುಪ್ಪುಂಡು ಏಪುಗಳ ಪ್ರಳಯ ಅದುಪ್ಪುಜಿ ನಿಕ್ಲಿಗೆ ತೆರಿದುಂಡು ಏರು ಮಾತ ಮನುಷ್ಯ ಮಾತ್ರ ಇರುಲ್ಲೇರೋ ಅಕ್ಲೆಡ್ಲ ಆತ್ಮ ಮಾತೆಲ್ಲ ಮೂಲ ವತನೊಡುಪ್ಪೇರು ಅಕ್ಲನಲ ವೃಕ್ಷ ಉಂಡು ನಿರಾಕಾರಿ ವೃಕ್ಷ ಬೀಜನು ಪಾಡ್ನೆರ್ದವರ ಇಡೀ ವೃಕ್ಷ ಬಲತುದುಪ್ಪುಂಡತ್ತೆ ಸುರುಸುರುಕು ರಡ್ಡು ಇರೆಕುಲು ಬಿದ್ದುಂಡು ಅಂಚೆನೆ ಇಂದು ಸಹ ಬೇಹದ್ದದ ವೃಕ್ಷವಾದುಂಡು ಗೋಳದ ಚಿತ್ರದ ಬಗ್ಗೆ ತಿರಿಪೋನು ಮಸ್ತ್ ಸಹಜವಾದುಂಡು ವಿಚಾರ ಮಲ್ಪುಲೆ ಇತ್ತೆ ಕಲಿಯುಗವಾದುಂಡು ಸತ್ಯಯುಗಟ್ಟು ಒಂಜಿ ಧರ್ಮ ಇತ್ತಂಡು ಇತ್ತೆ ಕೆಲವರೆ ಮನುಷ್ಯರುಪ್ಪೇರು ಇತ್ತೆ ಏತೊಂಜಿ ಮನುಷ್ಯರು ಪಂಡ ಅಪಗ ಕೆಲವರು ಮನುಷ್ಯರುಪ್ಪೇರು ಇತ್ತೆ ಏತೊಂಜಿ ಮನುಷ್ಯರು ಏತೊಂಜಿ ಧರ್ಮಲುಂಡು ಈತೊಂಜಿ ಜನ ಏರು ಸುರುಕು ಇಜ್ಜಂಡು ಅಕಲು ಕುಡ ಓಡಿಗೆ ಪೋಪೇರು ಮಾತ ಆತ್ಮಲು ಪರಮಧಾಮಗು ಪಿದರ್ದು ಪೋಪೇರು ನಿಕಲ ಬುದ್ಧಿಡು ಸಂಪೂರ್ಣ ಜ್ಞಾನ ಉಂಡು ಎಂಚ ಬಾಬಾ ಜ್ಞಾನ ಸಾಗರ ಆದುಲ್ಲೇರು ಅಂಚನೆ ನಿಕ್ಲೆನು ಮಲ್ಪೇರು ನಿಕ್ಲು ಓದುದು ಈ ಪದವಿನ ಪಡೆಪರು ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು ಐದವರ ಸ್ವರ್ಗದ ಆಸ್ತಿನ ಭಾರತ ವಾಸಿಲಿಗೆ ಕೊರ್ಪೇರು ಒರಿನೇನು ಪಿರ ತಿರುಗುದು ಇಲ್ಲಗು ಲೆತೊಂದು ಪೋಪೇರು ಪಂಡ ಒರಿನಕಲು ಏರುಲ್ಲೇರಕಲು ಪಿರ ತಿರುಗುದು ಇಲ್ಲಗು ಪೋಪೇರು ಬಾಬಾ ತೀರ್ಪೇರು ಯಾನು ನಿಕಲು ಜೋಕ್ಲಿಗು ಓದೇರ ಬೈದೆ ಏತು ಪುರುಷಾರ್ಥ ಮಲ್ಪೇರು ಆತ ಪದವಿನ ಪಡೆಪರು ಏತು ಶ್ರೀಮತದನುಸಾರ ನಡಪೋರು ಆತ ಶ್ರೇಷ್ಠರಾಪರು ಮಾತಲ ಪುರುಷಾರ್ಥದ ಆಧಾರಿತವಾದುಂಡು ಮಮ್ಮ ಬಾಬನ ಸಿಂಹಾಸನಗ ಅಧಿಕಾರಿ ಅವಡು ಪಂದಿತ್ತಂಡ ಆರೇನು ಸಂಪೂರ್ಣ ಅನುಕರಣೆ ಮಲ್ಪುಲೆ ಸಿಂಹಾಸನ ಅಧಿಕಾರಿ ಯಾರ್ಯಾರನ ಚಲನೆದನುಸಾರ ನಡಪುಲೆ ಬೇತೆಗ್ಲೆನ್ ತಮ್ಮ ಸಮಾನ ಮಲ್ತೊನ್ಲೆ ಬಾಬಾ ಮಸ್ತ್ ಪ್ರಕಾರದ ಯುಕ್ತಿನ ತೆರಿಪವರು ಈ ಬ್ಯಾರ್ಜದ ಮಿತ್ತ ನಿಕಲು ಮಸ್ತ್ ಎಡ್ಡ ತೆರಿಪದು ಕುರಳಿ ಪುರುಷೋತ್ತಮ ಮಾಸೊಪ್ಪನಗ ಚಿತ್ರನು ಉಚಿತವಾದ ಕುರ್ದು ಬುಡ್ಲೆ ಬಾಬಾ ತೆರಿಪವರು ಬಾಬಾ ಉಡುಗೊರೆ ಕೊರ್ಪೇರು ಕೈಟ್ ಕಾಸು ಬನ್ನಗ ಬಾಬಾಗಲ ಮಸ್ತ್ ಖರ್ಚಾಪುಂಡು ಪನ್ಪನೆ ತೆರಿಯೊಂದು ಅವಶ್ಯವಾದ ಕಾಸನ್ನು ಮಸ್ತ್ ಬೇಗನೆ ಕರಪುಡುವರು ಇಲ್ಲಂತೂ ಒಂಜೆ ಆದುಂಡು ಈ
ಟ್ರಾನ್ಸ್ಲೈಟ್ ಚಿತ್ರದ ಪ್ರದರ್ಶನ ದೀನಗ ಮಸ್ತ್ ಜನ ತೀಯರ ಬರ್ಪೇರು. ಇದು ಪುಣ್ಯದ ಕೆಲಸವಾಂಡು ಆದುಂಡತೆ. ಮನುಷ್ಯರನ್ನು ಮುಲ್ಲುಡ್ದು ಪೂ ಪಾಪಾತ್ಮ ಹಿಡ್ದು ಪುಣ್ಯಾತ್ಮ ಅದು ಮಲ್ತೆರಡ ಇಂದಕ್ಕೆ ವಿಹಂಗ ಮಾರ್ಗ ಪಂದು ಲೆಪ್ಪಡಾಪುಂಡು. ಪ್ರದರ್ಶನ ಪುಸ್ತಕನು ಖರೀದಿ ಮಲ್ಪರ ಮಸ್ತ್ ಜನ ಬರ್ಪೇರು. ಖರ್ಚು ಕಡಿಮೆ ಆಪುಂಡು. ಮುಲ್ಪನಿಕುಲು ಬಾಬರ್ದ ಸ್ವರ್ಗದ ರಾಜ್ಯ ಭಾಗ್ಯನು ಖರೀದಿ ಮಲ್ಪೆರೆ ಬರ್ಪರು. ಐನೇರ್ದವರ ಪ್ರದರ್ಶನಲ ಸಹ ಸ್ವರ್ಗದ ರಾಜ್ಯನು ಖರೀದಿ ಮಲ್ಪೆರೆ ಬರ್ಪೇರು. ಇನ್ನು ಅಂಗಡಿ ಆದುಂಡತೆ ಬಾಬಾ ತೆರಿಪೇರಿ ಈ ಜ್ಞಾನ ಹೊಡೆದು ನಿಕ್ಲೆಗೆ ಮಸ್ತ್ ಸುಖ ತಿಕ್ಕುಂಡು. ಐನರ್ದವರ ಎಡ್ಡ ರೀತಿಡು ಓದುದು ಪುರುಷಾರ್ಥ ಮಲ್ಪುಲೆ ಪೂರ್ಣ ತೇರ್ಗಡೆಯಾವಡು ಬಾಬನೆ ಕುಳಿದು ತನ್ನ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಪರಿಚಯನ ಕೊರ್ಪೇರು. ಬೇತೇರ್ಲ ಕೊರ್ರೆ ಸಾಧ್ಯಜಿ ಇತ್ತೆ ಬಾಬನ ಮೂಲಕ ನಿಕುಲು ತ್ರಿಕಾಲದರ್ಶಿ ಆಪರು. ಬಾಬಾ ತೆರಿಪೇರಿಯಾನ ಎಂಚೆಲ್ಲ ಏರಾದುಲ್ಲೇನೋ ಅಂಚೆನೆ ನಾನು ಯಥಾರ್ಥವಾದ ಏರ್ಲ ತೆರಿ ಹೊಂದಿಜೇರು. ನಿಕ್ಲೆಡ್ಲ ನಂಬರ್ ವಾರು ಉಳ್ಳೇರು. ಒಂಜು ವೇಳೆ ಯಥಾರ್ಥವಾದ ತೆರಿವನ್ನೇ ಆಂಡ ಏರ್ಲ ಕೈ ಬುಡ್ಪುಜೇರು. ಇಂದು ವಿದ್ಯೆಯಾದುಂಡು ಭಗವಂತನಿ ಕುಳಿದು ಓದವೇರು. ಬಾಬಾ ತೆರಿಪೇರಿಯಾನ ನಿಕಲ್ನ ವಿಧೇಯ ಸೇವಕ ಆದುಲ್ಲೆ ಬಾಬಾ ಬೊಕ್ಕ ಶಿಕ್ಷಕ ರಡ್ಡು ಜನಲ ವಿಧೇಯ ಸೇವಕ ಆದುಲ್ಲೇರು. ನಾಟಕಡಿಯನ್ನ ಪಾತ್ರನ ಇಂಚೊಂಡು ಕೂಡ ನಿಕಲ ಮಾತನಲ ಜೊತೆಟಲು ಎತ್ತೊಂದು ಪೋಪೆ ಶ್ರೀಮಂತ ಲೆಕ್ಕ ನಡೆತದ ಗೌರವಪೂರ್ಣವಾದ ತೇರ್ಗಡೆಯವಡು ಬಾಬಾ ವಿದ್ಯೆ ಮಸ್ತು ಸಹಜವಾದುಂಡು ಮಾತೆರ್ದಲ ಈ ಪ್ರಾಯದಕಲು ಓದು ನಕಲು ಆದುಲ್ಲೇರು. ಶಿವಬಾಬಾ ತೆರಿಪೇರಿಯಾನ ಪ್ರಾಯದ ಎತ್ತು ಆತ್ಮ ಏಪಲ ಪ್ರಾಯ ಪುಜಿ ಆಂಡ ಕಲ್ಲು ಬುದ್ಧಿಯಾದಪ್ಪುಂಡು ಯಾನಂತೂ ಪಾರಸ ಆದುಲ್ಲೆ ಐನೇರ್ದವರಣಿ ನಿಕ್ಲಿನ ಪಾರಸ ಬುದ್ಧಿಯಾದ ಮಲ್ಪೆರೆ ಬರ್ಪೆ ಕಲ್ಪಲ ಬರ್ಪೆ ಲೆಕ್ಕ ಇಜ್ಜನ್ನೇ ಸಾರಿ ಓದದೆ ಆಂಡಲ ಸಹ ನಿಕಲು ಮರೆತು ಪೋತಾರೆ. ಸತ್ಯಗೊಟ್ಟು ಈ ಜ್ಞಾನ ಅವಶ್ಯಕತೆನೆ ಪೂಜಿ ಬಾಬಾ ಏತಿ ಎಡ್ಡೆ ತೆರಿಪದು ಕೊರ್ಪೇರ ಆಂಡ ಇಂಚಿನ ಬಾಬಾಗಳ ವಿಚ್ಛೇದನ ಕೊರ್ದು ಉಡ್ಪೇರ ಐನೇರ್ದವರ ಪನೋಡಾಪುಂಡು ಮಹಾನ್ ಮೂರ್ಖರೆನ್ ತೂಡು ಪಂದಿತ್ತಿನ ಮುಲ್ಪತುಲೆ ವಾ ಬಾಬರ್ದು ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಆರೇನು ಸಹ ಬುರ್ದು ಉಡ್ಪೇರು. ಬಾಬಾ ತೆರಿಪೇರು ನಿಕಲು ಎನ್ನ ಮತರ್ ಲೆಕ್ಕ ನಡಪ್ತಿನೇ ಆಂಡ ಮರಲೋಕಡು ವಿಶ್ವದ ಮಹಾರಾಜ ಮಹಾರಾಣಿಯಾದುಪ್ಪರು. ಇಂದು ಮೃತ್ಯು ಲೋಕವಾದುಂಡು ಜೋಕ್ಲೆ ತೇರಿದುಂಡು ಎಂಕುಲೆ ಪೂಜ್ಯ ದೇವಿ ದೇವತೆ ಆದುಲ್ಲ ಇತ್ತೆ ಎಂಕುಲು ಎಂಚಿನಾದು ಬುಡ್ತ ಪತಿತ ಭಿಕಾರಿಲು ಇತ್ತೆ ಕೂಡ ಎಂಕುಲೆ ರಾಜಕುಮಾರ ಆದುಲ್ಲ ಮಾತೆರ್ನಲ ಪುರುಷಾರ್ಥ ಏಕರಸವಾದುಪ್ಪೆರೆ ಸಾಧ್ಯಜ್ಜಿ. ಕೆಲವರು ತೀರ್ತು ಬೂರ್ವೇರು ಕೆಲವರು ವಿರೋಧಿಯಾದುಪ್ಪರು. ಇಂಚಿನ ವಿರೋಧಿಲ್ಲ ಉಳ್ಳೇರು ಅಕಲ್ನೊಟ್ಟಿಗೆ ಪಾತೆರಲ ಬಲ್ಲಿ ಜ್ಞಾನದ ಪಾತ್ರದ ವಿನಃ ಬೊಕ್ಕದ ಅದನ್ನ ಅಂಡಲ ಕೇಂದ್ರೆಡ್ ಅಕಲು ಶತ್ರು ಪಂದು ತೆರಿಯೊನ್ಲೆ ಸತ್ಸಂಗ ಮಿತ್ತು ತೆರುಪುಂಡು ಹಾಲು ಸಂಘ ತೀರ್ತು ಬೂರ್ಪೌಂಡು. ಏರು ಜ್ಞಾನಡು ಬುದ್ಧಿವಂತ ಆದ ಬಾಬನ ಹೃದಯನಿ ಏರುವೆರೋ ಅಂಚಿನಕಲ ಸಂಘ ಮಲ್ಪಲೆ ಅಕಲು ನಿಕ್ಲೆಗೆ ಜ್ಞಾನದ ಮಧುರಾತಿ ಮಧುರ ಪಾತ್ರನು ತೆರಿಪವೆರು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಸೇವಾಧಾರಿ ಆಜ್ಞಾಕಾರಿ ಪ್ರಾಮಾಣಿಕ ಜೋಕ್ಲಿಗೆ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಏರು ದೇಹ ಸಹಿತ ವಿಚಿತ್ರವಾದುಲ್ಲಿರೋ ದೇಹರಹಿತ ವಿಚಿತ್ರವಾದುಲ್ಲಿರೋ ಆ ಬಾಬನೊಟ್ಟಿಗೆ ಪ್ರೀತಿಂದಿ ಹೊರಡಾಪುಂಡು ಒವ್ವೆ ದೇಹದಾರಿನ ನಾಮರೂಪಡು ಬುದ್ಧಿನ ತಿಕ್ಕದು ಬುರ್ರವಲ್ಲಿ ಮಾಯದ ಪೆಟ್ಟು ಬೂರಂದಿ ಲೆಕ್ಕ ಸಂಭಾರಣೆ ಮಲ್ತೊನಡಾಪುಂಡು. ರಡ್ ಏರು ಜ್ಞಾನದ ಪಾತ್ರನು ಬುರ್ದು ಬೇತೆದ ದಂಡಲ ತೆರಿಪೆರಡ ಅಂಚಿನಕಲ ಸಂಘ ಮಲ್ಪೆರ ಬಲ್ಲಿ ಸಂಪೂರ್ಣ ತೆರುಗಡೆ ಅಪನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮುಲ್ಲುನು ಪೂವಾದ ಮಲ್ಪನ ಸೇವೆ ಮಲ್ಪೊಡಾಪುಂಡು. ವರದಾನ ಏಕ್ ಬಾಪ್ ದೂಸರನ ಕೋಯ್ ಈ ಸ್ಮೃತಿರ್ದು ಬಂಧನ ಮುಕ್ತ ಬೊಕ್ಕ ಯೋಗಯುಕ್ತ ಭವ ಇತ್ತೆ ಇಲ್ಲಗ ವಾಪಸ್ ಪೋಪುನ ಸಮಯವಾದುಂಡು ಐನೇರ್ದವರ ಬಂಧನ ಮುಕ್ತ ಬೊಕ್ಕ ಯೋಗಯುಕ್ತ ಅದು ಬಂಧನ ಮುಕ್ತ ಪಂಡ ಲೂಸ್ ಡ್ರೆಸ್ ಟೈಟ್ ಅತ್ತು ಆರ್ಡರ್ ತಿಕ್ಕಿನೊಡನೆ ಸೆಕೆಂಡ್ ಪೋಡು ಈ ರೀತಿ ಬಂಧನ ಮುಕ್ತ ಯೋಗಯುಕ್ತ ಸ್ಥಿತಿತ ವರದಾನ ಪ್ರಾಪ್ತಿ ಮಲ್ತೊಂಡ್ರೆ ಸದಾ ಈ ವಚನ ಸ್ಮೃತಿ ಟುಪ್ಪಡು ಏಕ್ ಬಾಪ ದೂಸರಾ ನಾ ಕೋಯ್ ದೇಪಂಡ ಇಲ್ಲಗ ಪೋಪರು ಅತ್ತುಂಡ ಸತ್ಯಯುಗಿ ರಾಜ್ಯಡು ಬರ್ರೆಗಾದಿ ಪರತು ಶರೀರನು ಬುಡಾಪುಂಡು ಐನರ್ದವರು ಚೆಕ್ ಮಲ್ತೊಂಡ್ಲೆ ಈ ರೀತಿ ಎವರೆಡೆ ಆದುಪ್ಪರ ಅತ್ತು ನಲ್ಲ ಕೆಲವು ಬಲ್ಲುಲು ಕಟ್ಟುದುಂಡ ಈ ಪರತು ಶರೀರ ರೂಪಿ ಅಂಗಿ ಟೈಟ್ ಆದಿಜ್ಜಿತಾನೆ. ಸ್ಲೋಗನ್ ವ್ಯರ್ಥ ಸಂಕಲ್ಪ ರೂಪಿ ಎಕ್ಸ್ಟ್ರಾ ಭೋಜನ ಮಲ್ಪೊಡ್ಚಿ ಅಪಗ ಭಾರಿತನದ ಕಾಯಿಲೆಡ್ದು ದೂರ ಆದುಪ್ಪರ್. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಆದ ಮಲ್ತೊಲ್ಲೆ ಬಾಬಾಗ ಮಸ್ತ್ ಪ್ರಿಯವಾಯಿನ ವಸ್ತುವಾದುಂಡು ಸತ್ಯತೆ ಐನೇರ್ದವರ ಭಕ್ತಿ ಇಡ್ಲ ಸಹ ಪನ್ಪೇರು ಗಾಡಿ ಸ್ಟ್ರೋತ್ ಮಾತೆರ್ದಲ ಪ್ರಿಯ ವಸ್ತು ಸತ್ಯತೆಯಾದುಂಡು ದೇಪಂಡ ಏರಡ ಸತ್ಯತೆ ಉಪ್ಪುಂಡು ಅಕ್ಲೆಡ ಸ್ವಚ್ಛತೆ ಉಪ್ಪುಂಡು ಅಕ್ಲು ಕ್ಲೀನ್ ಅಂಚನೆ ಕ್ಲಿಯರ್ ಉಪ್ಪೇರು ಸತ್ಯತೆದ ವಿಶೇಷತೆ ಪಂದು ಬುಡೋರ್ಚಿ. ಸತ್ಯತೆದ ಶಕ್ತಿ ಒಂಜಿ ಲಿಫ್ಟ್ದ ಲೆಕ್ಕ ಕೆಲಸ ಮಲ್ಪುಂಡು. ಅಚ್ಚ ಓಂ ಶಾಂತಿ.